ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ತುಲೆ ತೇರಂಜಿ ಅಮೆಝಾನ್ ಒಂಜಿ ಐಟಮ್ ಆರ್ಡರ್ ಅಂತದೆ ತುಲೆ. ಸೊ ಇಂದು ದಾಯ್ತಾನಿಗ್ಲ ಗೆಸ್ ಮನ್ಪಳೆ ತುಲೆ ಇಂದಿನ ತೇನೆ ಅನ್ಬಾಕ್ಸ್ ಮಂತದಲ್ಲ ತುಕ ಒಂದು ಹೆಂಚಿನ ಐಟಮ್ ಮಾಡಿದ್ದು ತುಲತೆ ಈ ರೀತಿ ನೀಟದೆ ಸೀಲ್ ಪ್ರಮಾಣದ ಕೊಡ್ತೀರಿ ತುಲೆ ಒಂದು ಕಡೆದು ಓಪನ್ ಆಗಿರ್ತದೆ. ತುಕ ದಾಯ್ತ ಸಂಭವನ್ ತುಕದಮ್ಮ ಗಟ್ಟಿಡ ಸೀಲ್ ಮಾಡ್ತಾರೆ ಓಕೆನಾ. ಈ ಸೈಡ್ಲ ಮೂಲ ಸೀಲ್ ಮಾಡ್ತಾರೆ ಅದೆಲ್ಲ ನಮ್ಮ ಈ ರೀತಿ ಕಟ್ ಮಲ್ಪುಗ ನೀಟಾದ ಬತ್ತನಾತೆ ವಾಟ್ರ್ ಇತ್ತ ಡೆಲಿವರಿ ಮಂತನಾತೆ ತುಳೆ ಮತ್ತೆ ಆಲ್ಮೋಸ್ಟ್ ಒಂದು ಆಂಡ ನನ್ನ ಸೆಂಟ್ರದ ಒಂಜಿ ಪೋರ್ಷನ್ ಇಂತ ಈ ರೀತಿ ಗೆಟ್ಟು ತುಳೆ ಎಸ್ ಇಂತ ಗೆಸ್ ಮನ್ಪಳೆ ದಾಯ್ತಾ ಅಂದ್ರೆ ತುಳೆ ಗೆಸ್ ಮನ್ಪಳೆ ದಾಯ್ತಾ ಅಂದ್ರೆ ತೋಜನಗ್ಲೆ ಚೂರು ತೋಜನ ತುಳೆ ಈಸ್ತೆ ತುಳೆ ಆ ಒಂಜಿ ಐಟಮ್ ಜೊತೆ ಓಪನ್ ಉಂಟು ಒಂಜಿ ಸಂದರ್ಭ ಒಳ್ಳೆ ಎಸ್ ದಾಯದ ಗೊತ್ತಲ್ಲ ಪಲ್ಲೆಗೆ ಪಂಡ ಏರ್ ಡ್ರೈಯರ್ ತುಲತೆ ಎಂದೇನಿತೆ ಮೂಡ್ ಪನ್ನೆ ಬರೆತಿರದಲ್ಲೇ ಏರ್ ಡ್ರೈಯರ್ ಅಂತ ಪಂಡದು ಫಿಲಿಪ್ಸ್ ತಕ್ಕಲ ಬ್ರಾಂಡೆಡ್ ಫಿಲಿಪ್ಸ್ ಕಂಪನಿದ ಸೋತೆ ನಮ್ಮ ಓಪನ್ ಮನ್ಪುಗ ತುಲೆ ತೇನೆ ಓಪನ್ ಮಂತಂದುಲ್ಲ ತುಲೆ ಎಸ್ ದಾಯ್ತವರ ಉಲಾಯ್ಡ್ ಉಂಡು ತಗದಿತ್ತು ಉಲಾಯ್ಡ್ ದಾಯ್ತವರ ಕೊರ್ತೇರು ದಾನೆ ದಾಯ್ತ ಸಂಗತಿ ಪಣ್ಣದು ತುಲೆ ತುಲೆ ಈ ರೀತಿ ಅದಕ್ಕೆ ಒಂಥರ ಒಂಜಿ ಸ್ಟ್ಯಾಂಡ್ ಉಂಡದು ತುಲಾಯ್ಡ್ ತಗ ದಾಯ್ತವರ ಬರ್ಕೊಂಡ ಒಂಜೊಂಜಿ ಐಟಮ್ ಐಪುಗ ತುಲೆ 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 ಎಸ್ ಇತ್ತೆ ಈ ರೀತಿದ ಐಟಮ್ ಉಂಟು. ಐಟಮ್ ಬತ್ತರಿದೆ ಕವರ್ಡ್ ಫುಲ್ ಪ್ಯಾಕ್ ಅದುಂಡು ಎತ್ತೊಳ್ಳೆ ನನಂದು ಆಯ್ತು ಜಸ್ಟ್ ಮ್ಯಾನ್ವಲ್ ಯೂಸರ್ ಮ್ಯಾನ್ವಲ್ ಉಂಡು ಪಂಡ ಎಂಚ ಯೂಸ್ ಮನ್ಪಣೆ ಅಂದು ಮ್ಯಾನ್ವಲ್ ಅದು ಈ ಒಂಜಿ ರೀತಿದ ಒಂಜಿ ಪೇಪರ್ ಕೊಡ್ತಾರೆ ಮಗಳು ನಿನ್ನೆ ನಮ್ಮ ಕರೆಕ್ಟಾಗಿ ಓದ್ ನೋಡ ಎಂಚ ಯೂಸ್ ಮನ್ಪಳಿ ಪಂಡದು. ಸೊ ಆ ಒಂಜಿ ಸೈಡ್ ಐತೆ ಬಾಕ್ಸಿನ ಸೈಡ್ ಇಟ್ಕೊಂಡೈತೆ ಸೈಡ್ ಇರ್ತೈತೆ ತುಗೈತೆ ತುಲೆ ಫ್ರೆಂಡ್ಸ್. ವಾ ಈ ರೀತಿ ನೋಡೋದಳೆ ಪಡ ನಿಗ್ಲ ತರ್ಕು ಜನ ಡ್ರೈ ಮನ್ಪೊಳಿ ಪಡದಲೆ ಈ ರೀತಿ ಮೂಲಂಚೆ ಪತ್ತ ನೋಡಿ ಪಡದಕ್ಕೊಂಜಿ ಸ್ಟ್ಯಾಂಡ್ ಇಂದೊಂಜಿ ಕೊಡ್ತಾರೆ ಈ ಥರದ ಅಂದು ಕೊಡ್ತಾರೆ ಅಂದರೆ ಊಳು ಕನೆಕ್ಟ್ ಮಾಡ್ಕೊಂಡೆ ನಮ್ಮ ತೂಳು ಒಂದು ವೈಕ್ ಮಾಡೋದಲೆ ಇಂಟ್ಲ ಗೊತ್ತು ಈ ಫಸ್ಟ್ ಟೈಮ್ ಏನು ತೂವೊಂದಿಲ್ಲ ತುಲೆ ಈ ರೀತಿ ಗೊತ್ತಾ. ತುಲೆ ಒಂದು ಈ ರೀತಿ ಬರ್ಪಡಲ್ಲ ಗಂತ್ ಟೈಪು ತುಲೆ ಎಂದುಂಡತ ಆ್ಯಕ್ಚುಲಿ ಬಂತದ್ದು ದಿಕ್ಕು ನೆನೆ ಈ ಸೈಡ್ಗೆ ನೆನೆ ತಿಕ್ಕಾಡೋದಿಲ್ಲ ಇಂಚ ತುಲೆ ಮೂಲೊಂಜಿ ಲಾಕ್ ದಂಚಿನೊಂಜಿ ಇಂದುಂಡು ದೆಟ್ಟು ನಮಗೆ ಕೂಡ ಅಂದೇನೆ ದೆಕ್ ಕರೆಕ್ಟ್ ಅದು ತುಲೆ ಇಂಚ ಓಪನ್ ಮಂತಂಡ ತುಲೆ ಇಂಚ ಓಪನ್ ಮನ್ಪರತ ತುಲೆ ಇಪ್ಪಗ ಅವು ಇದಕ್ಕೆ ಕನೆಕ್ಟ್ ಆಡ ಈ ರೀತಿ ನೀಟಾಗಿ ದೈಕಿ ಜೋಡಣೆ ಮಾಡ್ಬೇಕು ಮತ್ತೆ ಎಸ್ ತುಳಿ ಇತ್ತೆಂದತೆ ಕರೆಕ್ಟ್ ಅದು ದೆಕ್ ಫಿಕ್ಸ್ ಆಡ ಓಕೆನಾ. ನಾನು ಜಸ್ಟ್ ಇದನ್ನು ಕರೆಕ್ಟ್ ಇಂಚ ಮಾಡ್ಕೊಂಡಿದ್ದಿಲ್ಲ ಇಂಚ ಪತ್ತೊಡಿದ್ದಿಲ್ಲ ಓಕೆನಾ. ಹೊಡೆದಿಟ್ಟು ದಾಯ್ತ ಸಂಗತಿಂದ ತೂಕ ನೆಟ್ಟು ಇಂಚಿನ ಯೂಸ್ ಮಾಡ್ಬಿಡ ಇಂಚ ನಮ್ಮ ತೂಕದಿಟ್ಟು ಫಸ್ಟ್ ತಲೆ ಈ ರೀತಿ ಯೂಸರ್ ಮ್ಯಾನಲ್ ಉಂಡತಲೆ ಇಂದುತ್ತೆ ಯೂಸರ್ ಮ್ಯಾನಲ್ ಮೂಲ ಉಂಡತ ಅದಕ್ಕೆ ಕರೆಕ್ಟಾದ ನಮ್ಮ ಒಂಜೊಂಜಿ ಸ್ಟೆಪ್ ಬೈ ಸ್ಟೆಪ್ ಅದಕ್ಕೆ ಅಲ್ಲಿ ಕೊರ್ತಿರೋದಕ್ಕೆ ಈ ರೀತಿ ಕೊರ್ತಿರ್ತೈತೆ ಇಂಚ
ಯೂಸ್ ಮಲ್ಪಡು ಏನಿಂದ ಮಲ್ಪಡು ಪಂಡದು ತುಲೆ ಪ್ರತಿ ಒಂಜಿದುಂಡು ಇದು ನಮ್ಮ ಜಸ್ಟ್ ಐನತ್ತಂಜಿ ಕೊಂದು ರನ್ ಆಪಣ ತೂಕ ಜಸ್ಟ್ ಎಂಚ ಆಪಣ ಇಜ್ಜ ಅಂದು ತುಲೆ ಮುಳುಪ ನೀಟಾದ ಕೊರ್ತೆರು ಮೂಳು ತುಲೆ ಐನ ಆನ್ ಆಫ್ ದ ಬಟನ್ ಉಂಡು ತುಲೆ ಈ ರೀತಿ ತುಲೆ ಮುಲ್ಪೊಂಡು ದೆನ್ ತಿರ್ತು ಅನ್ಪೊಳಿ ತಿರ್ತು ಮಂತ್ರ ಆನ್ ಆಪಣವು ಮಿತ್ ಅದು ಸಾರಿ ತಿರ್ತು ಮಂತ್ರ ಆಫ್ ಆಪಣು ಮಿತ್ ಮಂತ್ರ ಆನ್ ಆಪಣು ಅಂಚ ಸೌಂಡ್ ಬರ್ಪಣೆಟ್ ನಮ್ಮತ್ತೆ ತೂಕ ಅವು ಎಂಚ ಬರ್ಪಣೆ ಅಂತ ಪಂಡದು ಪಂಡ ದೂರದ ಪತ್ತಗ ನಮ್ಮ ಪಂಡ ತರಕ್ಕೆ ಪತ್ತು ನೋಡಿ ಪಡ ಒಂಜಿ ವೇಳೆ ಹೆಚ್ಚು ಕಮ್ಮಿ ಅಂಡ ಬಂಡಿ ಇಂದು ಪುಣತ ಸೇಫ್ಟಿ ಮುಖಾಂತರ ತೂಡು ಡೈರೆಕ್ಟ್ ಪತ್ತಿನ ಬಲ್ಲೆ ದಟ್ ಮೆನ್ಷನ್ ಮಂತಿರೋದಲೆ ಏತ್ ಈಟ್ ಬೋರ್ಡು ಏತ್ ಇಂದು ಬೋರ್ಡು ಇಂಚಿನ ಪ್ರತಿ ಒಂಜೆಗ್ಲ ದಟ್ಟು ಸ್ಟೆಪ್ ಬೈ ಸ್ಟೆಪ್ ಉಂಡು ಪಂಡ ಮಿತ್ ಪೋಂಡ ಜಾಸ್ತಿ ಆಪುಂಡು ಅಂತ ತೋಜುಂಡು ಪಂಡ ಜಾಸ್ತಿ ಬೆಚ್ಚ ಆಪುಂಡು ಮುಖ ತೀರ್ಥಂಡ ಒಂಥರ ಮೀಡಿಯಮ್ ಉಂಡು ಈ ರೀತಿ ಪುರ ಉಂಡು ದಟ್ಟು ಓಕೆ ನಮ್ಮತ್ತೆ ಐನು ಜಸ್ಟ್ ತೂಕ ಎಂಚ ಬರ ಸೌಂಡ್ ಬರ್ಕೊಂಡು ತೂಕ ಅನ್ನೋದು ಮತ್ತು ಆಲ್ಮೋಸ್ಟ್ ಕೂಡ ಮುಲ್ಪೈತೆ ಇತ್ತೇನೈತೆ ಎಂದೇನೈತೇನು ಲೈಕ್ ಪ್ಲಗ್ ಕನೆಕ್ಟ್ ಮಾಡ್ರೆ ಹೋಗ್ತೈತೆ ಇತ್ತದಲ್ಲೇ ಮೂಳೆ ಪ್ಲಗ್ ಮೂಳೆ ಉಂಡು ಇತ್ತದಕ್ಕೆ ಕನೆಕ್ಟ್ ಮಾಡ್ಬೇನೈತೆ ಓಕೆ ಐತೆ ಜಸ್ಟ್ ಐತೆ ಈ ನಿಂತೆ ಆಯ್ಕೆ ನಿಡ್ಪೈತೆ ತುಳೈತೆ ಆಲ್ರೆಡಿ ಐತೆ ಏನು ಇನ್ನು ಮಲ್ತದೈತೆ ಪ್ಲಗ್ ಆನ್ ಮಾಡ್ಪೈತೆ ತುಳೆ ಈ ರೀತಿ ತುಳೆ ತಿರ್ತು ಬತ್ತನ ಆಫ್ ಆಂಡೆ ಫುಲ್ ತೀರ್ಥ ಬಣ್ಣ ಆಫ್ ತುಲೆ ಚೂರು ಮಿತ್ತು ಬತ್ತನ ತುಲೆ ಚೂರು ಮಿತ್ ಮಲ್ಪೆ ಸೌಂಡ್ ಎಂಚ ಬರ್ಕೊಂಡು ನಿಂಗೆ ತುಳೆ ತರಕ್ಕೆ ಬರ್ತನ ಈ ರೀತಿ ತುಲೆ ತುಲೆ ಬೆಚ್ಚ ಆಗೋದು ಪಡಂದು ಲೇಡೀಸ್ ಪೂರ ಎಡೆ ಅಂದು ತುಲೆ ಇತರಲೆ ಕಂಡಬಟ್ಟ ಜಾಸ್ತಿ ಈಟ ಒಂದುಂಡು ಪಣದಟ್ಟು ಆಪ್ಷನ್ಗಳು ಕರೆಕ್ಟಾಗಿ ಗೊತ್ತಾಂಡದಲೆ ಮೂಲತಲೆ ಈ ಸೈಡ್ ಎಂಚ ಕೊಡ್ತಾರೆ ಪಂಡ ತಿರ್ತು ಪಂಡ ತಿರ್ತು ಬತ್ತನ ಫುಲ್ ಆಫ್ ಆಪುಂಡು ಚೂರು ಮಿತ್ ಪಂಡ ಮೀಡಿಯಮ್ ಉಪ್ಪುಂಡು ಪಿನ್ನ ಐದು ಜಾಸ್ತಿ ಪಂಡ ಐ ಉಪ್ಪುಂಡು ಮಿತ್ ಪಂಡ ಫುಲ್ ಐ ಬೆಚ್ಚಪ್ಪುಂಡು ಪಂಡ ನಿಕ್ಲ ಕುಚಲ್ ಆತ್ ಸೋಕಡೆ ಉಂತುಂಡು ಪಂಡ ಅಂದತ್ತೆ ನಿಕ್ಲೈತೆ ಈ ಲೇಡೀಸ್ನಾಗಲೇ ಬರೋದು ಬೆಟರ್ ಬಟ್ ಅಗ್ಲ ಜಾಸ್ತಿ ಕೊಜಲ್ ಉಪ್ಪುಣದ ಐನಿ ಪೂರ ಡ್ರೈ ಮಣಿಪೇರೋಸ್ಕರ ಸೊ ಏನೈತೆ ಜಸ್ಟ್ ದಿನತ್ತೊಂಜಿ ಅನ್ಬಾಕ್ಸ್ ಮಂತು ತೂಯಿನೆ ಇಂಚಾಪುಣ ದಾನೆ ಸಂಗತಿ ಪಂಡದು ತುಲೈತೆ ನನರ ತೂಪೇನು ಇಂಚ ಉಂಡುದುಲೆ ಸ್ಟೆಪ್ ಒಂಜಿ ಮಂತು ತುಳೈತೆ ಆನ್ ಮಂತು ತುಳೈತೆ ಎಷ್ಟುಲೆ ಚೂರು ಗಟ್ಟಿ ಉಂಟಂತೆ ಪಂಡದುಲೆ ತುಲೆ ಈ ರೀತಿ ಉಂಟದ ನೆಕ್ಸ್ಟ್ ಪಡಿಕೆ ದಿಕ್ಕು ಅಂತಲ್ಲ ತುಲೆ ಸೌಂಡ್ ತುಲೆ ಮುಪ್ಪನೆ ಉಂಟು ಕಂಟ್ರೋಲ್ ಅಂದರೆ ಮೂಲೆ ಉಂಟು ಬಟನ್ ಪಡನೆಗ್ನ ಕುಜ ತುಲೆ ಸೈಡ್ ಉಂಟು ತುಲೆ ಪ್ರಿಯವಾದ ಫ್ರೆಂಡ್ಸ್ ಈ ರೀತಿಯ ಒಂಜಿ ಏರ್ ಡ್ರೈಯರ್ನ ಏನು ಅನ್ಬಾಕ್ಸ್ ಮಾಡ್ತದೆ ಈ ವಿಡಿಯೋ ಇಷ್ಟ ಅಂಡ ನಿಂಕ್ಲಾಗ ಈ ವಿಡಿಯೋ ಇಷ್ಟ ಅಂಡ ಇಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬಿಡಿ ಹೊಸ ಕಂಡ ಜೊತೆಗ್ಲ ಬತ್ತದಪ್ಪ ಬಾಯ್ ಬಾಯ್.